ಕ್ಷೀರಾಚ್ಯುತ ಪ್ರಿಯಂ ಧೃತ್ಮಚ್ಯುತ ಆಯಿನೇತೆ ಪರಾಯಣ ಧೂರ್ವಾರ್ಮಂ ಲಕ್ಷ್ಮೀ ರಾಜ್ಯ ಪುಂಡರೀಕಾಣಿ ಸಮುದ್ರಸ್ವಯಾಧಿಮೇ. ಓಂ ಭೂರ್ಭುವಸ್ವಃ. ಜಗದ್ಧ್ರುವ ರಾಜಾ ವಿಷಾಮಿಯಂ ಧ್ರುವಂದೇ ರಾಜ ವರುಣೋ ಧ್ರುವಂ ದೇವ. ಅಕ್ಲೆಗ್ಲ ಎಡ್ಡೆ ಅವ್ರು, ನಂಗ್ಲ ಎಡ್ಡೆ ಅವರು. ಎಕಡೆಗೆ ಏನಾರು ಏತು ಕೊರ್ಪುಣಿ ಬೆತ್ತ ಬೋರಿಗಂತನಾಯಗಂದು ಏತು ಕೊರ್ಪುಣಿ ಪಂಪ ಶಾಸ್ತ್ರ ಇದಾಯಿ ಪಣ್ಣಗ ದುಮ್ಮದ ಕಾಲಡು ಈ ಬೋರಿ ಮೇಲ್ಕಾಲ ಒಂಜಿ ವರ್ಷ ಮುಟ್ಟ ಮೇಯ್ಪನಾಥ ಕಂಡ ಮೇಯ್ಯರು ಬುಡುಡು. ಆ ಬೋರಿ ನೀನು ಒಂಜಿ ಕಂಡ ನಮ್ಮ ಬುಡ್ದು ಬರುಡು ಐಡು ಪಕ್ಕ ಒಂಜಿ ವರ್ಷ ಮೇಪಾವಣಾಗಿ ಸಂಬಳ ತುಂಡು ಆತನ ಕೊರಡು. ಅಂಜನೆ ಐಕ್ ಬೋಡಿತನ ಬೈನ್ಲ ಪುಣ್ಣಿನ್ಲ ಕಟ್ಟದು ಅಗಲ್ನ ದುಮ್ಮದ ಗಾಡಿ ಇರುತ್ತ ಗಾಡಿ ಐಟ ಪಾಡು ಕಡಪುಡ್ದು ಕೊರಡು ನಮ್ಮಡೆ ಸಾಧ್ಯ ಇಜ್ಜಿ. ದಯವಣ್ಣ ಆತ ಅನಗ ಅಧ್ಯಕ್ಷರು ಬಂದು ಚಾಮುಂಡಿ ಗುಡಿ ಕಟ್ಟಾಗ ಬೋರಿ ನಮ್ಮ ಕೈ ಮುಗಿದು ಕಡಪೊಡುಗ ಇತ್ತೆ. ಅಂಚಾದೆ ಭೂಲೋಕದ ಕಲ್ಪವೃಕ್ಷ ಬಣ್ಣ ಕಾಮದೇನಿಗೆ ನಮ್ಮ ಆ ತಾರೈನೆ ಕಲ್ಪವೃಕ್ಷ ಬಂಟ. ಅಂಚಾದ ಈ ಮಣ್ಣು ಹಿಡಿದು ನಮ್ಮ ಕೊರ್ಪುಣಿ ಫಲತಾಂಬೂಲ ಮಾತ್ರ ಕದಾ ನಮ್ಮ ಕೈ ಇಜ್ಜಿ. ಅಂಚಾಣ ಕಂತಂದು ಅಕ್ಲೆಗ್ಲ ಪುಣ್ಯ ಉಂಡು, ಆ ಕರ್ತವ್ಯ ಮಂತ್ರ ನಂಕಲ ಪುಣ್ಯ ಉಂಡು. ಅಂಚ ನಮ್ಮ ಆ ಆರೋಡ ದಿಪ್ಪಿರಿಗೋಸ್ಕರವಾದಿ ಮುಗುಳಿದ ವಿಸರ್ಜನಾ ಕಾಲ ಈ ನಂಕ ಆವಡು ಕುಟುಂಬ ಕಾವಡು ಪತ್ತಪ್ಪಿ ಜೋರ್ಲಾವಡು ಮಾತೆಲ್ಲ ಸೇರಿ ಚಾಮುಂಡೇಶ್ವರ ಗುಡಿ ಪೊರ್ಲಾವಡು ಪಂಡ ಆಸೆ ನಮ್ಮ ಪಿದಾಡ್ನಿ ಅಂಚ ಪೊರ್ಲು ತಗೊಂಡು ನಮ್ಮ ಇಂದ ಆ ಆ ಕಾಲಘಟ್ಟವನ್ನು ಮತ್ತು ಮೂಡಿ ಎತ್ತನ ಕಡಿಗಡ ಆವಡಿ. ಅಂಚೆ ನನ್ನ ಅಕ್ಲೆ ಬುಡ್ದು ಕೊರ್ಪ ಅಗ್ಲೆಗೆ ಆವಡಿ. ಅಂಚೆ ಪತ್ತಪ್ಪಿ ಜೋಗ್ಲು ಏರಿಗ ತೊಂದರೆ ಬರಂದಿಲಕ್ಕ ಮಾತ ಎಡ್ಡೆ ಆಪಿಲಕ್ಕ ಚಾಮುಂಡೇಶ್ವರ ಗುಡಿ ಮಂತ್ರೆ ಗ್ರಾಮದ ಸೋಮನಾಥೇಶ್ವರ ಸಬರಿವಾರ ಸಾನ್ನಿಧ್ಯನ ಪೂರ್ಣ ದಯನಂಗೆ ಪ್ರಾಪ್ತಿಯಾವೊಂದು ಪೊರ್ಲುಡು ಆಕಲ್ಕಂತದ ಮುಗುಳಿ ಆಡಿ ಅಡಿಗೆ ನಂಗೆ ಎಡ್ಡೆ ಆಪರ ಸಾಧನೆ ದೇವರು ಒದಗಾದ ಕೊಡು ಕಿಂಜಿತ್ತೆ ಮರ್ಯಾದೆ ಮಾತ್ರ ಕೊರಲೆ ಮರ್ಯಾದೆ ಮಾತ್ರ ಕೊಡು. ಅಂಕಲಾಗೊತ್ತಿಜ್ಜಿ ದಯಕಣ್ಣ ಆಧಾರವಾದ ಪಂಚಾಂಗದ ಇದುಪ್ಪ ತಿಥಿವಾರ ನಕ್ಷತ್ರೇವ ಕರಣ ಸಂಯೋಜಿತವಾದ ಪುಣ ಬರಿಪಾಟ ಮುಹೂರ್ತ ಎಡ್ಡೆಗಳಿಗೆ ಬಣ್ಣ ನಮ್ಮೊಂದು ಆ ಮುಹೂರ್ತ ನಮ್ಮ ನಿರ್ಣಯ ಮಾಡ್ತದೆ. ಈ ಗಳಿಗೆ ಮಂತನ ಕೆಲಸ ಎಡ್ಡೆ ಆದ ಕೋಡಿ ಎತ್ತು ಬರಪಣ ಮಂಟ ನಿರ್ಣಯ ನಮಜಪ್ಪ ತಂದೆ ಮುಹೂರ್ತ ನಮ್ಮ ಕೈಟಿ ಜೀವನ. ದಯಕಣ್ಣಗ ನವಗ್ರಹಗಳ ಸ್ವತಂತ್ರ ವಾ ಜ್ಯೋತಿಷ್ಯರಿಗಾವಡಿ ಹತನಾಡ ಬೊಕ್ಕರಿಗಾವಡಿ ಏರಿಗಳಾಗಿ ಸ್ವಾಧೀನ ದಿಕ್ಕಂದೆ ಉಪ್ಪಣ ವ್ಯವಸ್ಥೆ ಇತ್ತಂಡ ಅವೇ ಜ್ಯೋತಿಷ್ಯ ಬಂತೆ ನಂಚಿತ್ರ ಆ ಜ್ಯೋತಿಷ್ಯವಿತ್ತು ನಮ್ಮ ನಮಗೆ ಒಂದು ಆ ಜ್ಯೋತಿಷ್ಯದ ಕೊರನ ಗಳಿಗೆ ಉಂಡ ಅವು ಎಡ್ಡೆ ಬಡ ಒಪ್ಪಿದೆ ಆ ಪೊರ್ತು ನಮ್ಮ ಕರ್ತವ್ಯ ಮಲ್ಪ ಮಲ್ತಂದು ಒಪ್ಪಣ ಅಂಜಾದ ಕೂಡ ಆ ಕರ್ತವ್ಯ ಮಲ್ಪಣವುಳ್ಳ ಅನೇಕದರ ವ್ಯತ್ಯಾಸ ಮಾನಸಿಕವಾದಿ ನಮ್ಮ ಕೈಟು ಬರೆಯ ಸಾಧ್ಯ ಒಪ್ಪು. ಅದೇ ರೀತಿಯಾದಿ ಮಲ್ತಿ ಕರ್ತವ್ಯ ದೇವರಿಗೆ ಒಪ್ಪಿಗೆ ಆತನ ಇಜ್ಜನ ಗೋಚರಿಸಿ ಮಲ್ತಿ ಕರ್ತವ್ಯ ದೇವರಿಗೆ ಒಪ್ಪಿಗೆ ಆವಂದೇ ಹೋದಿಲ್ಲ ಸಾಧ್ಯ ಉಂಟು. ಯಾಕೆಂದಾಗ ನಾವು ಮೂಡಿದ ತಮಾಗಣ ದೇವಸ್ಥಾನ ಕೋಡಿ ಮರಳದೆ ಆ ಗರುಡನೆ ಬೋದು ನಾವು ಬ್ರಹ್ಮಕರ್ಷಾದಿ ಅಂಜಾದ ಪುನಗ ಆ ವಾ ಕರ್ತವ್ಯ ದೇವರಿಗೆ ಒಪ್ಪಿಗೆ ಹಾಕೊಂಡು ಮಲ್ತಿ ಕರ್ತವ್ಯ ಒಪ್ಪಿಗೆ ಬಂದ ಬಲಾತ್ಕಾರ ಹತ್ತನಾಂಡ ಆ ಪಂಥನ ಮಡಿಜ್ಜಿ ನಾವು ಮಲ್ತಿ ಕರ್ತವ್ಯ ಒಪ್ಪಿ ತಂದು ಗ್ರಾಮರಾಜ್ಯ ಎಡ್ಡೆ ಮಲ್ಪಳೆ ಬಂದ ಪ್ರಾರ್ಥನೆ ಮತ್ತು ಒಂದು ಆ ನವಗ್ರಹ ದೇವತಾ ಪ್ರಾರ್ಥನೆ ಒಟ್ಟು ಗ್ರಾಮದ ಆ ಕೋಟಿದ ಮಹಾವಿಷ್ಣು ದೇವರನ್ನ ಅದೇ ಪ್ರಕಾರವಾದಿ ಮಾಗಣಿ ಕಾದಂಬತಿಯ ಆ ಸೋಮನಾಥೇಶ್ವರ ಚಿತ್ತನ್ನ ಗ್ರಾಮರಾಜ್ಯದ ಸರ್ವಾಧಿಕಾರ ಪಡೆದ ಮತ್ತು ಇದ್ರ ಆ ಗ್ರಾಮ ದೈವನ ಚಿತ್ತರೆ ನಮ್ಮ ದುಂಬ ದೇವನು ಪ್ರಾರ್ಥನೆ ಮಂತಂಡಿ. ದಾಯಕೆಂಡಗ ದೇವಸ್ಥಾನಡು ದೇವರನ್ನ ಪ್ರತಿಷ್ಠಾಪನೆ ದೇವಸ್ಥಾನಡು ದೈವದ ಪ್ರತಿಷ್ಠಾಪನೆ ಮಲ್ತಿ ಒಕ್ಕ ನರಮಾನಿ ಗುರಿಪೋಡು. ದಾಯಕೆಂಡಗ ಅಪ್ಪೆ ನನಗೀರಿನ ಗರ್ಭಗುಂಡದ ಉಳಾಯಿ ಕುಳ್ಳಾದಿ ಏಪೈಯನ್ನ ಕೊಲ್ಲು ಯಾತೋ ಬರಿ ಹತ್ತನಾಣಿಗೆ ದೆಪ್ಪುಣಗ ಇತ್ತ ಕುಡ ಉಳೈ ಕೊಡನಗ ನಮ್ಮ ಉಳ್ಳಲಾಗೊಂಡ ಧೈರ್ಯ ಇಜ್ಜಿ ರಾತ್ರಿ ಕರೆದ ಹುಲ್ಲಾಕೊಂಡು ನಂಬಿಕೆ ನಮ್ಮ ಬದುಕೊಂಡಿಜ್ಜ ಅಂಜಾದ ಕೊಣಗ ದೇವರ ಈರಿನ ಪೊಲ್ಲು ತೂಪುಣ ಭಾಗ್ಯವೇ ಐಕಬೋಡ ಆಯುಷ್ಯಲ್ಲ ಐತೊಟ್ಟು ಆರೋಗ್ಯ ಅಂಜೆ ನಮ್ಮ ಪಿದಾಡ್ನವಳು ಆ ಗರ್ಭಗುಂಡ ನಿರ್ಮಾಣ ಮಂತ್ರಿಬೋಡಾಯ ಸಂಪತ್ತು ಸಾಗ ಒದಗಾದ ಕೊರಲೆ ಮಾಡಿ ನಮ್ಮ ಪ್ರಾರ್ಥನೆ ಒಟ್ಟು ದುಃಖ ಚಿತ್ತರಾದ ಜಪ್ಪಣ ಚಿತ್ರ ಹೊರತು ಏಬರಂಗೆ ಸಂತೋಷ ಆದ ಕೆಣ್ಣಗ ಎಣ್ಣೆ ಕರ್ತವ್ಯ ಪೊಲ್ಲಡು ಕೊಡಿಯುತ್ತದೆ ಬರ್ತದೆ. ಆ ದೇವಾಲಯ ಆರೂಢ ನಿರ್ಮಾಣವಾದೆ ಶಿಲ್ಪಶಾಸ್ತ್ರ ಪ್ರಕಾರವಾದೆ ಮಾತೆಲ್ಲ ಒಪ್ಪುಲೆಕ್ಕಂದ್ರ ಗರ್ಭಗುಂಡ ಏಪ ನಿರ್ಮಾಣವಾಕೊಂಡು ದೇವರನ್ನ ಪ್ರತಿಬಿಂಬ ಏಪ ನಿರ್ಮಾಣವಾಕೊಂಡು ಆರಬೋದೇಪ ಗದ್ದೆಯಡಿ ಏರುವೇರಿ ಮೂಡಿಯ ಏರಾವ ಆ ಹೊರ್ತಲು ಮನುಷ್ಯ ಸಂತೃಪ್ತಿಯಾದಿ ಒಂಜಿ ಪುಣ್ಯ ದೇವರ ನಡೆದ ಮನಸ್ಸೇ ಪ್ರಸಾದೋಪರ ಸ್ವೀಕಾರ ಪೂಜಾಡಿಗೆ ನಮ್ಮ ದೆತ್ತಿ ಚಿತ್ರ ಗರ್ಭಗುಂಡದ ಬಿಂಬನು ಕುಡಕೊಳ್ಳಾದೆ ಮುಗುಳಿ ಏರಾದೆ ಕಲಶವಾಡದೆ ಆ ದೇವರನ್ನ ಅನ್ನಪ್ರಸಾದನೆ ಸ್ವೀಕಾರ ಮಂತುಂಡಾವನ್ ಪುನಾಡಿಗೆ ಪುಣ್ಯತೃಪ್ತಿ ನಾಡ ಲೆಕ್ಕ ಚುಕ್ತಾವಣದೆ ನವ ಮಲ್ತಿ ಕರ್ತವ್ಯ ಜೀರ್ಣೋದ್ಧಾರ ಬಿದಾಡಿ ಕೂಡಲೇ ಮಾತೈತೆ ದೇವಸ್ಥಾನ ಮಲ್ಪಣಿಂಚಿನ ಕೇಂಡಗ ಪ್ರಾರಂಭ ಮಾತ್ರ ಲೆಕ್ಕ ಬೊಕ್ಕ ಲೆಕ್ಕ ಪಕ್ಕ ಅಂದು ಅಂಜನೆ ಅವ್ವಾಗರವಲ್ಲಿ ಚಾಮುಂಡೇಶ್ವರ ನಡೀಟಿ ಪ್ರತಿ ಒಂಜಿಲಾದೇವ ತೃಪ್ತಿಯಾಗ ಲೆಕ್ಕ ಅಂತಂದು ಬ್ರಹ್ಮಕಲಶ ಮುಹೂರ್ತ ಆಗಿ ಕೂಡಲೇ ನ ಪುಸ್ತಕ ದೇವನ ಎದುರು ಭತ್ತನ ಕಾಸು ಈತಿ ಕೊರ್ನ ಕಾಸು ಈತಿ ಲೆಕ್ಕಪತ್ರ ಈತು ಒರಿದಲ್ಲಿ ಅತನ ಈತ ಬರ್ರೆ ಉಂಡು ಆ ಲೆಕ್ಕಪತ್ರ ದೇವನ ಮಂಡನೆ ಮಲ್ಪನ ಆಗಿಬಿಟ್ಟಲ್ಲ ನಂಗೆ ದೇವರಿ ಸಂಪೂರ್ಣವಾದ ಐಕ್ಯತವಾದ ಜೀವನ ಹಾಕಿಂಡಾಗ ಎಡ್ಡೆ ಕೆಲಸಕ್ಕೆ ಬಿದ್ದಾಂಡಾಗ ಆಯೇತನ ತಿಂದಿನ ಒಂಟು ಭಾವನೆ ಬರ್ಕೊಂಡು ಅವು ಬರಂದಿ ಲೆಕ್ಕ ದೇವರಿಗೆ ಕಾತಂದು ಮಾದರಿ ಉಳಾಯಿ ಅವು ನಮ್ಮ ಪಾಡನೆ ಕಮ್ಮಿ ಆತಂದು ನಮ್ಮ ಕೈ ತನ್ನ ದೇವರಿ ಪಾಡನ ಬಾಕಿ ಒದಗಾಲೆ ಒಂಟು ಭಕ್ತಿ ಪ್ರತಿಯನ್ನು ಉಡರಡಿ ಚಾಮುಂಡೇಶ್ವರಿ ಪುಟ್ಟಾದಗಳು ಅಜಿತನ ಪ್ರಾರ್ಥನೆ ಮುರಿ ಬೈ ಕತ್ತಲೆ ಕಾಲ ಬಳಿಗಾದ ಕೋಟಿ ಜನ್ಯನ ಬಿರುದಾವಳಿ ದಾಯ ಬಣ್ಣಗ ವಾಮಂಜನದ ರಾಜ್ಯದ ಕಡತಂದು ಬಂದಾಗ ಗುಳಿಗೆ ಇಡೀ ರಾಜ್ಯದ ಕತ್ತಲೆ ಒಳಗಾಯಕ ಈ ಕೋಟಿ ಜನ್ಯನ ಚಿತ್ರ ಬಿರುದಾವಳಿ ಪಡೆಪಡಿತ ವೀರರೇ ಈ ರಾಜ್ಯದ ಬತ್ತಿಯ ನಾಂಡ ಎನ್ನ ಗೊತ್ತ ಜನಕ್ಕೆ ದಿಕ್ಕಂದು ಬಡಪಡ ಪಂತನ ಪಡೆದು ನಟ್ಟ ನಡಮಧ್ಯಾಹ್ನ ಆ ಭೂಮಿನ ಕತ್ತಲೆ ಮಲ್ಪಿ ಆತ ಮೊತ್ತ ನಾಟಿ ಮಾಡಿರಿ ಈ ಕತ್ತಲೆ ಕುಳ್ಳ ಬಡದು ಆಕಳ ಜತನ್ನು ಪೋಯಿ ಬಡಪಡ ಆ ಭರವಸೆ ಮಂಚಾದ ಪುನಃ ದೇವಲೋಕ ಬಡಿದು ಭೂಲೋಕದ ಮತ್ತು ಚಂಡಮಂಡ ನಾಶ ಮಾಡ್ತದೆ. ಚಾಮುಂಡೇಶ್ವರಿ ಬಳಿಕ ಪುನರ್ಬಡಿಯೊಂದು ಅವಳು ಆ ಮೈಸೂರದ ರಾಜ್ಯಗಳು ಚಾಮುಂಡೇಶ್ವರಿ ಆದಿ ದೇವತಾ ಸ್ವರೂಪ ಆರಾಧನೆ ನಾಂಡ ನಮ್ಮ ತುಳುನಾಡ ಕಟ್ಟ ಪ್ರಕಾರವಾಗಿ ಚಾಮುಂಡೇಶ್ವರ ಪ್ರತಿಷ್ಠಾಪನೆ ಮಾಡ್ತದೆ. ಈ ಮಟ್ಟ ಬಡಾಕದ ಆರಾಧನೆ ಮಾಡ್ತದೆ. ನನದುಂಬಗಿಂಚ ಅವಳು ಆ ಚಿಂತನ ಬಡುಪಡಿ ವೇ ಪ್ರಕಾರವಾಗಿ ಆರುಗೂಡ ಚರಮಲ್ಪಡಿ ಮುಗುಳಿನ ಜಾರಾದಿ ವಸಂತ ಶಿಲಾನ್ಯಾಸ ಪಿರಾಣ ಮುಹೂರ್ತ ಅನೇಕ ತರವಾದ ದಶದೋಷ ವಿಷಯಗಳಿಗೆ ತಂದ ನಮ್ಮ ಮಾತ ಪತ್ತ ಜೋಕ ನಮ್ಮಂದ ಬತ್ತಿ ಚಿತ್ರ ನಮ್ಮ ನಮ್ಮ ಕುಟುಂಬಾಧಿಕಾರ ದೈವ ದೇವಿಯನ್ನ ಕುಟುಂಬದ ನಾಗದೇವಿಯನ್ನೇ ಆರಾಧನೆ ಮಾಡಿದ ಲಕ್ಷ್ಮೀ ವೆಂಕಟರಮಣ ದೇವಿಯನ್ನ ಚಿತ್ತನವ ದುಮ್ಮದಿಯೊಂದು ಭಕ್ತಿಯ ಪ್ರಾರ್ಥನೆ ಮಲ್ಪಡಿ ಪತ್ತ ಪಿಜೋಕ ಒಂಜ ಪಿಜೋಕ ಲೆಕ್ಕ ಜಾತಿ ನೀತಿ ಮಿತ್ತು ತೀರ್ಥ ಶ್ರೀಮಂತ ಬಡವ ಬಲ್ಲಿದಾಪಣ ಪಂಡಿ ಮಾತ ಬರಿಕ ದೇವಿ ಚಾಮುಂಡೇಶ್ವರ ಸನ್ನಿಧಾನ ಪ್ರಧಾನ ಆರಿಗೋಡ ನಡಪ ನಂಬಿಕೆಲ್ಲ ಪ್ರಾರ್ಥನೆ ಪ್ರೀತಿ ನಮ್ಮ ದುಮ್ಮದಿಯೊಂದು ಜಪ್ಪಣ ಹೊರತು ಮಾದರಿ ಗೋಡ ಆರೋಗ್ಯ ಭಾಗ್ಯ ಸಂಪತ್ತಿನ ಒದಗಾವನ್ನು ಅಕ್ಲಕ ನಮ್ಮನ್ನು ಮತ್ತು ದೇವದೇವಿ ಈ ಸಾಹಿತ್ಯ ದೃಷ್ಟಿಯಿಂದ ಹೊರಲದ ಚಾಮುಂಡೇಶ್ವರ ನಡೆನೆ ಪುನರ್ನಿರ್ಮಾಣ ಕಾರ್ಯಕ್ರಮ ಪಾಲಿ ಆ ಸಾನ್ನಿಧ್ಯ ಚರಮಲ್ಪ ನಾಡಿಗೆ ಸುಮುಹೂರ್ತ ಒದಗಾದ ಕೊರದು ನಮ್ಮ ಬಿಂಬ ದೆತ್ತಿನಾಡಿಗೆ ಮುಗುಳಿ ಎತ್ತಿನಾಡಿಗೆ ನಮ್ಮ ಕುಟುಂಬಗಾವಡಿ ಅಂಜಿನ ಕೈಸರಿ ಸಾಹಿತ್ಯ ಪತ್ತ ಪಿಡಿಯೋಗಾವಡಿ ವಾವಂಜಿನ ದೈಹಿಕ ಮಾನಸಿಕ ಆರ್ಥಿಕ ವ್ಯಾವಹಾರಿಕ ಕೌಟುಂಬಿಕ ಸಾಂಸಾರಿಕ ದೋಷಗಳು ಈ ಮಣ್ಣಿನ ಆರೋಢ ವಿಸರ್ಜನಾತ್ರವಾಗಿ ಬರಂದಿನ ಗ್ರಾಮ ಸೋಮನಾಥೇಶ್ವರ ದೇವರ ಕಾತದೆ ಆ ಚರಮಲ್ಪಣ ಮುಹೂರ್ತ ಸುಮುಹೂರ್ತ ಮಲ್ಪವಾದ ಬರದೆ ಭಕ್ತಿ ಮಲ್ಪಣ ಪ್ರಾರ್ಥನೆ. ಓಂ ದೇವ ಓಂ ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣೇ ನಮೋಸ್ತುತೇ. ಗೋವಿಂದ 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 ಗೋವಿಂದ. ಎರಡು ಮಾದರಿ ಬಂಡೆ ಮಾತ್ರ ಇಲ್ಲ. ಓಂ ರಣರೋಗಾರಿ ದಾರಿದ್ರ್ಯ ಪಾಪಕ್ಷತಾಪಮೃತ್ಯವಾ ಪಶ್ಯಂತು ಮಮ ಸರ್ವದಾ. ಓಂ ನಮೋ ದೇವಿ ಮಹಾದೇವಿ ಶಿವಾಯ. ನಮ್ಮ ನಮ್ಮ ಮಾತಾ ದೇವತೆಯನ್ನು ಸ್ಮರಣೆ ಮಾಡ್ತಾರೆ. ಇಲ್ಲಿ ಸುಖ ಕಲೆಗಳು ತಂತಿನ ದೇವರ ಈ ಧಾರ್ಮಿಕ ಕಾರ್ಯಕ್ರಮ ನಡೆದುಕೊಂಡು ಓಂ ಶ್ರೀ ಚಾಮುಂಡೇಶ್ವರಿ ದೇವರನ್ನ ಒಂದು ಪುನರ್ ನಿರ್ಮಾಣದ ವ್ಯವಸ್ಥೆಗೆ ನಾವು ಮಾತಿಲ್ಲ ದೇವರ ಈ ಸಂದರ್ಭದಲ್ಲಿ ಗಿರೀಶರನ್ನ ಗಿರೀಶರನ್ನ ಅಮ್ಮ ಮಕ್ಕ ಮಾತ್ರ ನಮ್ಮ ಮಾತ್ರ ನಮ್ಮ ಅಧ್ಯಕ್ಷರು ಮಾತ್ರ ಈ ಒಂದು ಭಕ್ತ ಜನ ಸೇರಿದು ಈ ಒಂದು ದೇವಿನ ಕೈಂಕರ್ಯ ಮಾಡ್ಕೊಂಡು ನಮ್ಮ ದೇವಿ ಆಶೀರ್ವಾದವನ್ನು ಪಡೆದುಕೊಂಡು ನಮ್ಮ ದುಬ್ಬಗಾಪಿನ ಕಾರ್ಯಕ್ರಮ ಅಣ್ಣಾದು ಬೇಗ ಈ ದೇವಿನ ದೇವಸ್ಥಾನ ಆನ ಶೀಘ್ರ ನಿರ್ಮಾಣ ಆಗಬೇಕ ದೇವಿನ ಅಭಯ ಮಾತೆಗಳ ಒಳ್ಳೆಯ ಪೂಜೆ ಕೊಟ್ಟಿನ ಭಾವನೆ ಕೆಲಸಗಳನ್ನು ಆಶೀರ್ವಾದವನ್ನು ಪಡೆದುಕೊಂಡು ಮಾಡ್ತಾರೆ. ಚಾಮುಂಡೇಶ್ವರಿಲ್ಲ ಸೋಮನಾಥೇಶ್ವರಿ ನಮ್ಮ ಪಿದಾನ ಕರ್ತವ್ಯ ಒಲ್ಲ ಬೋಡಿಗಳ ದೇವರನ್ನ ಆರೋಗ್ಯ ನಿರ್ಮಾಣ ಭಾಗ್ಯ ಇಲ್ಲ ಆರೋಗ್ಯ ನೆಮ್ಮದಿಲ್ಲ ಒದ್ದನ ಲಕ್ಷ್ಮಣ ಪಾಲ್ಗೊಂಡು ನಮೋಸ್ತುತೇ. ಮುಗುಳಿಂದ ಪುಣ್ಯಲ್ಲ ಮುಗುಳಿಂದ ಇನ್ನ ಅಡಿಕೆ ಕೊಡ್ರು. ಮಂಡೆಗೆ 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 ಅಧಿಕವರ್ಣಮಹಾಕಾಯಿರಕ್ನೇತ್ರ ಭಯಂಕರಿ ಪ್ರಣಮಾಮಿ ಸದಾ ದೇವಿ ನೋ ಭರದ್ರಜ್ಯೋತಿದೇವಿ ಭಗವತಿ ಕ್ಷಿಪ್ರಂ ದೇಹಿ ತನ್ನಿಧಿಮಾಂ ಗುರುಗ್ರಹಂ ಫಟ್ ಮಂಗಳದೇವತಾಯೇ ನಮಃ. ದಾರಿದ್ರ್ಯ ಪಾಪಕ್ಷುಧಾ ಮೃತ್ಯುವಾಹ ಭಯಶೋಕಮನಸ್ತಾನ ನಮ್ಮ ಜೀರ್ಣೋದ್ಧಾರ ಸಮಿತಿ, ಜೀರ್ಣೋದ್ಧಾರ ಸಮಿತಿ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೇ. ನಮ್ಮ ಕೈಟ ಕಾಸಜ್ಜಿ ಮೈಟ ಮಾಸಜ್ಜಿ ಬಣದು ಹಿರಿಯಾಕನ ಧರ್ಮ ದೈವನ ಚಿತ್ತನ ದಂಬುದಿ ಒಂದು ಅಂಜಿನ ಅಕ್ಲೆ ಮಾತ ನಂಬೊಂದು ನಾವು ಬಿದಾಡು ಅಂಜಾದ ಪುಣಗ ನಮ್ಮ ಕುರ್ರೆ ಪುಣ್ಯಕ್ಕಲ ಮುಗಿಯಲಗಿ ದುಣ್ಣ ಮೊನ್ನೆ ಯಾರು ಪಂಡಿರಿ ಮೊಗಲು ಸ್ಕೆಚ್ಚಲವಂತ ಆತಂಡಿ ಭಟ್ಟನಿಗೆ ತಿಟ್ಟವಂತ ಆತಂಡಿ ಮುಹೂರ್ತವಂತ ಆತಂಡಿ ಈಗಲೇ ಬೇರೆ ನಿಜ್ಜಿ ಮಾರ್ಯ ಕೆಲಸ ನಮ್ಮ ಕೈ ಸೇರಿನ ಅಂಡಿ ಅಂಜಾದ ಪುಣಗ ಕೈ ಸೇರಿನ ನಮ್ಮ ಕುಟುಂಬದ ಅಕ್ಲ ಬುರುದುಗಳು ಇರ್ತೀವಿ. ಅಂಜಾದ ಅಕ್ಲಿಗೆ ನಮ್ಮ ಗೋವಿಂದನಾಥ ಪ್ರೋತ್ಸಾಹ ಬರೊಂದು ಅಕ್ಲಿಗೆ ನಮ್ಮ ಒಟ್ಟು ಸೇರ್ಸಾ ಒಂದು ಪೂರ್ತಿ ಜವಾಬ್ದಾರಿ ನಕ್ಲಿ ಬುರುದು ಬರು ನಾವು ಬಣ್ಣಗ ಜೀರ್ಣೋದ್ಧಾರ ಮುಹೂರ್ತ ಮತ್ತು ಸರ್ವಾಧಿಕಾರ ಅಕ್ಲಗೆ ಯಾಣಿ ಒಂದು ಅಪೇಕ್ಷೆ ಮಾತ್ರ ನಮ್ಮ ಅವು ದೈವ ಚಿತ್ತದಲ್ಲ ಅಷ್ಟಮಂಗಳ ವೈಷ್ಣವ ಚಿಂತವಂತಂದು ಜತ್ತನ ಕೊಡ್ತು. ಈಗ ಅದು ಪುನಃ ಇಂಚ ಆಗುಂಡವಂತ ಭಯ ನಂಗಿತ್ತು ಅಲ್ಲ ಅಕ್ಲಕ್ಕೆ ನಮಗೆ ಇಡೀ ಭಗವತಿನ ಮಿತ್ತಿ ಗೊತ್ತಿರ್ತಿ ಕುಳ್ಳಾದಿ ಬಂಗಾರ ಮುಗಿ ಸಮರ್ಪಾದಿ ಈಗ ಆರಿಗೆ ದಾಲ ಬಂಡೆಗೆ ಪಣಿಕರ ತುಂಬಿಟ್ಟು ಬಿರಾಡೋಡಿದೆ ಅದು ಮಾತ್ರ ಇನ್ನ ಒಟ್ಟು ಮಲ್ಪಾವಳಿ ಕೊಲ್ಲದ ಜೀರ್ಣೋದ್ಧಾರ ಕರ್ತವ್ಯ ಮಲ್ದದೆ ಮುಹೂರ್ತ ಪಣಿಕರ ಹತ್ರ ಇಂಕ ಕೊರಪ ಪಂಚಾಗರ ಉಂಟು ಅಂಚಾದ ಪಣಗ ಮುಹೂರ್ತದ ದುಂಬದಾರಿ ವಾ ಒಂಜಿ ಚರ್ಚೆ ಬರ್ಪಣ ಸಹಜನೆ ಚರ್ಚೆ ಬರಂದೆ ವಾ ಬೇಲೆ ಆಗುಜಿ ವರ್ಷ ಬರ್ತದೆ ನೀರು ಕಳಂಕಂದಿ ಉಪ್ಪಿಯದಲ್ಲಿ ಬನ ಕೂಡ ಬರ್ರೆ ಆಗುಜಿ ಅಂಚಾದ ಪುಣದಲ್ಲಿ ಮನಸ್ತಾಪ ಬರೆಂಡು ವ್ಯತ್ಯಾಸ ಬರೆಂಡು ಭಟ್ರಿಗೆ ನೆರೆಂಡು ಭಟ್ರ ನೆರೆಂಡು ಮಣಿಕ ನೆರೆಂಡು ಮಾತಾನಗ ಅರೆ ಪಕ್ಕ ಒಂಜಿ ಬಿ ಬಿ ಪಿ ಹೆಚ್ಚಿಗೆ ಆಗುದು ಅವನಿಗೆ ಪುಳ್ಳಿಯರನ್ನ ಬಚ್ಚಾವು ಅಂಚಾದ ಪುಣಗ ಅರ್ನ ಬಿ ಪಿದ ಅಂದಾಜಿ ತೂದು ಮಾತ ವ್ಯವಹಾರನ ಪೊರ್ಲು ದೇವರಿಗೆ ಹಾಕಲಿಕ್ಕೆ ನಾವು ಮಾಡ್ತೀವಿ. ಅಂಚಾದ ಅದಭೇದ ವ್ಯತ್ಯಾಸ ಪಾತೆರ ಮನಸ್ತಾಪ ಓ ಬತ್ತಂಡಲ ಮಾತ ಅಪ್ಪಿ ಶ್ರೀಮಲ್ಪಲ ಬರೆದು ಚಾಮುಂಡೇಶ್ವರ ನಡೀತಾರೆ ನಡತಂಜಿ ಕೊಡ್ದು ಮಾತು ನಮ್ಮ ನಮ್ಮ ನಮ್ಮದ ವತಿಯಿಂದ ಆರಾಧ್ಯ ದೇವತೆಯ ಚಿತ್ತ ಚಾಮುಂಡೇಶ್ವರಿ ಪರಿವಾಸ ಆರೋಣ ನಿರ್ಮಾಣ ಮಂಗಳ ಪ್ರಸಾದರು ಜೀರ್ಣೋದ್ಧ ಸಮಿತಿ ಬರುವುದು ಕೂಡ ಸಕಲ ಸನ್ಮಂಗಲಾಯ ಒಂದು ಚಾಮುಂಡೇಶ್ವರಿ ಮಂಗಳ ಪ್ರಸಾದ ಸಿದ್ಧಿರಸ್ತು. ಬರಿ ಬಂದು ಸರ್ವಸ್ವರೂಪೇ ಸರ್ವೇ ಹೇ ಗೌರಿ ನಾರಾಯಣಿ ನಮೋಸ್ತುತೇ. ಸರ್ವಾಬಾಧಾ ಪ್ರಶಮನಂ ತ್ರೈಲೋಕ್ಯಸ್ಯಾಖಿಲೇಶ್ವರಿ ಏವಮೇವ ತ್ಯಾಗ ಸರ್ವಾಬಾಧ ಅಸ್ಮದ್ವೈರಿ ವಿನಾಶನಂ ಸೃಷ್ಟಿ ಕೊಡಿಯಲ್ಲ ಉಂಟಲ್ಲಿ ಸೃಷ್ಟಿ. ನಮ್ಮ ದೇವರ ಆಸೆ ನಿರಾಸೆ ಒಂದು ಲೆಕ್ಕ ಮಲ್ದಿನ ಮಾನ ತೊಂದರೆ ಬರಂದು ಲೆಕ್ಕ ಆರು ಪೂರ್ಣ ಮೂರ್ತಳು ಆರು ಮಲ್ಪ ಪತ್ತ ಬೀಜ ಅಂಗಣ ಶೇಷ ಒಂದು ಸಾವಿರಾರು ಜನಕ್ಕೆ ಬ್ರಹ್ಮ ಕಲಶದ ನನ್ನ ಸಂದರ್ಭ ಲೆಕ್ಕ ಯೋಗ ಭಾಗ್ಯರಿ ನಿಖಲ ಕೈಟು ಪತ್ತ ಬೀಜಗಳು ಯೋಗ ಭಾಗ್ಯರಿ ಕೊಡ್ದು ಚಾಮುಂಡಿ ನಡುಗುರಾದ ಕುರಿಯರಿಗೆ ಮಣ್ಣದ ಮಂತ ನಮ್ಮ ಮನಸ್ಸಿನ ಭಕ್ತಿ ಹಿರಿಯಾಟ ಧರ್ಮ ಆರು ಅನುಗ್ರಹ ಮೇರೆಗೆ ಬತ್ತನೆ ಬಂಡಿ ಮಣ್ಣ ಬಂದು ಚಾಮುಂಡೇಶ್ವರ ಪಾದಗಳು ಸಕಲ ಮಂಗಲ ಸ್ವಾಮಿ. ಮಗಳೇ ಮಗಳೇ ಮತ್ತೆ ಮುಟ್ಟೊಳ್ಳೆ ಆಡಿ ಮುಟ್ಟೊಳ್ಳೆ ಸರಿ.